ಯಾನ್ ಮುರಣಿದ ಬೊಕ್ಕ ಕಾಲ್ ಮೆಸೇಜ್ ಮಂತೊಂದಿತ್ತೆ ಇರ್ದಾಯಿ ರಿಪ್ಲೈ ಮಂತಿಜರ್ ಯಂಕ್ ಇರ್ ಇಷ್ಟ ಪಂದ್ ಯಂಕ್ ಒಂಜಿ ಪಂಡ್ರೆ ಇತ್ತಂಡ್ ಇರ್ದಾಯಿಗೆ ಯಂಕ್ ಒಂಜಿ ಮೆಸೇಜ್ ರಿಪ್ಲೈ ಮಂತಿಜರ್ ಪಂಡ್ಲೆ ನಾನು ಈತ ಪಾತಿರುಂದುಲೆ ದಾಯಿಗಿರು ಮನಿ ಪೂಜಾರ ಓಟೆ ಪಾತಿರು ಬಾಯಿಟ್ ಮಾಡ್ತೇತ विमल बोलो जुबां केसरी मौनी से कास करिए ना ಅವು ಗೂಗಲ್ ಪೇ ಮಲ್ತಿರ್ ಮುರಣಿ ಇತ್ತಂಜಿ ಗೂಗಲ್ ಪೇ ಫೋನ್ ಪೇ ಇತ್ತಡಾನು ಮಾರೆ ಅಪ್ಪನ ದುಂಬು ದುಂಬು 30 ರೂಪಾಯಿ 20 ರೂಪಾಯಿ 70 ರೂಪಾಯಿ 75 ರೂಪಾಯಿ ಲಾಸ್ಟ್ 70 ರೂಪಾಯಿ ಸೈಡ್ ಸ್ಪೆಲ್ಲಿಂಗ್ ಎಂಚ ಎಂಚಿನ ಮಾರ ಸೈಡ್ ಸ್ಪೆಲ್ಲಿಂಗ್ ಗೊತ್ತು ಜನಕ್ಕೆ LKG ಜೋಕ್ಲೇಟ್ ಸಮೇತ ಎಂಡ ಪನ್ಪೇರು ಅವೇ ಮಾರ LKG ಜೋಕುಲು ಎಂಕ್ ಇಜ್ಜ ಇದು ನಾನು ಕೇನು ಜೋಕು I love the chase and the hunt, and I set the pace when I'm running. I always take what I want and I always